ಹಾಯ್ ಯಾನ್ ಮಲ್ಲಿಕಾ ಯಾನ್ ಇನ್ನಿಗಲಿಗೆ ಕಡ್ಲೆಬೇಳೆದ ಮಡ್ಡಿ ಎಂಚ ಮಲ್ಪುನ್ ಬಂದ್ಯಾನ್ ತೋಜಾವೆ. ಕಡ್ಲೆಬೇಳೆ ಮಡ್ಡಿ ಮಲ್ಪರೆಗ್ 1 ಕಪ್ಪು ಕಡ್ಲೆಬೇಳೆಗೆ ತಂದೇನೆ, ಬೊಕ್ಕ 1 ಕಪ್ಪು ತಾರಾಯಿ, ಬೊಕ್ಕ ಬೆಲ್ಲಗೆ ತಂದೆ. ಬೆಲ್ಲ ನಮ್ಮ ಟೇಸ್ಟ್ದ ಮಿತ್ತಿಗೆ ನೋಡು ಕರೆಕ್ಟ್ ಏಲಕ್ಕಿ. ಇತ್ತೆ ಕಡ್ಲೆಬೇಳೆನ ಲಾಯ್ಕ್ ಮಲ್ತದ್ದು ವಾಶ್ ಮಲ್ತದ್ದು ನಾನಿತ್ತೆ ಕುಕ್ಕರ್ಗೆ ಪಾಡ್ವೆ. ಕುಕ್ಕರ್ ಪಾಡ್ದೇನೆ, ನೀರ್ಲ ಪಾಡ್ದಿದ್ದೆ. ಕಡ್ಲೆಬೇಳೆದ ಡಬಲ್ ನೀರು ಪಾಂಡ ಸೈ ಇತ್ತೆ ಉಂದೇನು ಒಂಜಿ ಕುಕ್ಕರ್ದ ಬಾಯಿ ಮುಚ್ಚಿದ್ದು ಐನೇಡ್ದು ಆಜಿ ಸಿಟಿಗೆ ಪೋಡಾಪುಂಡು. ತೆನ್ ಕುಕ್ಕರ್ ಬಾಯಿ ಮುಚ್ಚಿದ್ದು ಉಂದೇನು ಆಜಿ ಸಿಟಿಗೆ ಪಾವೆ ತೆಲಿಂಚ ಬೇಯ್ದನು ಸರಿ ಬೇಯ್ದಿಪ್ಪೋಡು. ಕಡ್ಲೆಬೇಳೆ ಬೇಯ್ತಿನಾತ್ ಟೇಸ್ಟ್ ಆಪುಂಡು. ತೆನ್ ಒಂಜಿ ಕಡಾಯ್ದಿದ್ದು ಐಕ್ 1 ಚಮಚ ನೆಯ್ಯಿ ಪಾಡ್ದೆ. ನೆಯ್ಯಿ ಸರಿ ಬೆಚ್ಚಾವಡು. ಬೆಚ್ಚಾಯಿನ ನೆಯ್ಯಿ ಕೀತ್ತೇನು ಒಂಜಿ ಈತ್ ಬೀಜ ಪಾಡುವೆ. ಒಂದು ಪಾಡ್ರೆ ಇತ್ತನ ಪಾಡಲಿ ಅನ್ ಖಾಲಿ ಟೇಸ್ಟ್ ಅಂತೆ ಬಾಯಿ ತಿಂದ್ರೆ ತಿಕ್ಕೊಂಡು ಪಾಡ್ತೀನಿ. ಅದಲ್ಲೊಂದು ಪಾಡೋಡೊಂದು ಅಗತ್ಯ ಇಜ್ಜಿ ನಮ್ಮಡೆ ಇತ್ತಂಡ ಪಾಡಲಿ ಇಜ್ಜಿಂದಾಂಡ ನಾಲೆ ಬಗ್ಗೆ ಪಾಡ್ದೆಲ್ಲ ಮಲ್ಪರೆ ಆಪುಂಡು. ದೆನ್ ಒಂತೆ ಬೀಜ ಕಾಯಿ ಬೊಕ್ಕ ದ್ರಾಕ್ಷಿ ಪಾಡುವೆನು ಒಟ್ಟಿಗೆ ಪಾಂಡವು. ದ್ರಾಕ್ಷಿ ಜಾಸ್ತಿ ಕಾಯ್ದಿಪ್ಪುಂಡು. ಒಂದು ಫ್ರೈ ಅವನ್ ಬೈದನ್ ರಡ್ಲ ಒಂಜಿ ಪ್ಲೇಟಿಗೆ ಇಪ್ಪೇನು ನೀನು. ಫ್ರೈ ಮಲ್ತಿಗೆ ತಂದೆ ಇತ್ತೆ ಅವೇ ಕಡಾಯಿಗೆ ಅರ್ಧ ದೀತಿನ ಕಡ್ಲೆಬೇಳೆನ್ ಪಾಡ್ವೇನು. ಏಲಕ್ಕಿನ ಇಂಚನೆ ಕೈಟೆ ಒಂದು ಮಲ್ತದು ಭಾಗ ಮಲ್ತು ಪಾಡ್ನ್ಯಾನು. ನೆತ್ತ ಫ್ಲೇವರ್ ಒಂದು ಪೂರ ಬೇಯನ ಮುಟ್ಟ ಬುಡ್ಪುಂಡು. ಏಲಕ್ಕಿ ಪೊಡಿ ಮಲ್ತಲ ಪಾಡುಲಿ ಯಾನ್ ಇಂಚನೆ ಪಾಡುವೆ. ಸರಿ ಮಿಕ್ಸ್ ಮಲ್ತನ್ಗ ನೆಯ್ಟುಂದೇನು. ಕಡ್ಲೆಬೇಳೆ ಬೇಯ್ತಂಡ ಪಕ್ಕ ಒಂದು ಸಾಫ್ಟ್ ಅದು ಪಕ್ಕ ಆಪುಂಡು. ಇತ್ತೆ ಸರಿ ಅದನ್ನ ಇಟ್ಟು ಮಿಕ್ಸ್ ಆತಂಡು. ಮಿಕ್ಸ್ ಆಯ್ಬೊಕ್ಕ ನೆಕ್ಕಿತ್ತೇನು ಬೆಲ್ಲ ಪಾಡು. ಬೆಲ್ಲ ಏನು ಸುರುಟೆ ಪಂಡೆ ನಮ್ಮ ಟೇಸ್ಟ್ದ ಮೆತ್ತಿಪ್ಪುಂಡು. ಜಾಸ್ತಿ ಕಡ್ಲೆಬೇಳೆದ ಮಡ್ಡಿ ತೀಪೆ ನೆಪ್ಪುಂಡು ಚಪ್ಪೆ ಚಪ್ಪೆ ಉಪ್ಪುಜಿ ಅದು ಬೆಲ್ಲ ಒಂತೆ ಜಾಸ್ತಿ ಪಾಡೋಡಾಪುಂಡು. ತೀಪೆನೆ ಮಲ್ಪೋಡಾಪುಂಡು. ಬೆಲ್ಲ ತೀಪೆ ಚಪ್ಪೆ ಅಂಡ ಬೆಲ್ಲ ಕಮ್ಮಿ ಅಂಡ ಆತ ಟೇಸ್ಟ್ ಬರ್ಪುಜಿಂದು ಒಂದು ಓಲ್ಡ್ ರೆಸಿಪಿಯೇ. ಎನ್ನ ಇಲ್ಲದ ಊರುಡು ಇಲ್ಲದ ಬದಿಟ್ ಸೋದೆ ಮಟ್ಟ ಉಂಡು. ಅಲ್ಪ ಎಂಕಲೆಗ್ದು ಮುಂದೆಂಚ ಮಡ್ಡಿ ಮಲ್ತಿನ ಪ್ರಸಾದ ರೂಪಡು ಕೊರೊಂದಿತ್ತಿರು ಎಂಕುಲ್ ಕಿಂಜೆಪ್ಪನ ಒಂದು ಮಸ್ತ್ ತಿಂತ ಮಸ್ತ್ ಟೇಸ್ಟ್ ಆಪುಂಡು. ಎನ್ನ ವಿವರ್ಸ್ ನಗಲಿರ್ಲ ನೇಬರ್ ಇತ್ತಿರಡಗಲೆ ಗೊತ್ತುಂಡು ಒಂದು ಅಂಡ ಇತ್ತೆ ತಿಕ್ಕೊಂದಿಜ್ಜವು ಎಂಕುಲ್ ಕಿಂಜೆಪ್ಪನಗ ತಿಂಗೊಲ್ಗೊಂಜಿ 2 ಸರ್ತಿ ಅಂಡಲ ಒಂದು ಪ್ರಸಾದ ತಿಂತಿನ ಮಸ್ತ್ ರುಚಿ ಆಪುಂಡು. ಗ್ಯಾಸ್ ಅಂತ ಮೀಡಿಯಂ ದಿತ್ತಿಚ್ಚ ಸರಿ ಮಿಕ್ಸ್ ಮಲ್ಪೋಡು. ನಮ್ಮ ಬೆಲ್ಲ ಪಾಡಿ ಬಕ್ಕೊಂದಂತೆ ಗಟ್ಟಿ ಗಟ್ಟಿ ತೋಜುಂಡು ಬೇಳೆ ಅಂಡ ಬೇಳೆ ಬೇಯ್ದಿಪ್ಪುಂಡು ಸಾಫ್ಟೇ ಆಪುಂಡವು ಬೊಕ್ಕ ಬೆಲ್ಲವರ ಪಾಡಿಗಿನ ಅಂಚ ತೋಜುಂಡು ನಮಕ್. ಸರಿ ಮಿಕ್ಸ್ ಮಲ್ತಿಗೆತ್ತು ನೋಡು. ಸರಿ ಬೆಲ್ಲ ಪೂರವು ಒಯ್ತು ನೋಡು ಕಡ್ಲೆಬೇಳೆ. ಸರಿ ಅದು ಮಿಕ್ಸ್ ಆವೊಂದು ಉಂಡು ಕುದ್ಯೊಂದ್ಲ ಉಂಡು ಇತ್ತ ಅಂತ ಗ್ಯಾಸ್ ಸ್ಲೋ ದಿದೆ ಮಲ್ಪುಗ. ಇನ್ನ ವಿಡಿಯೋ ಪೂರ ತುಲೆ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಏರ್ ಸಬ್ಸ್ಕ್ರೈಬ್ ಮಲ್ಜರಾಕು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಎನ್ನ ಒಂದು ರೆಸಿಪಿ ಮಸ್ತ್ ಟೇಸ್ಟ್ ಆಪುಂಡು. ಯಾನ್ ಪಂಡಡತ್ತೆ ನಿಕುಲು ಟ್ರೈ ಮಲ್ತು ತೀರಡ ನಿಕಲೆ ಗೊತ್ತಾಪುಂಡು. ಸರಿ ಮಿಕ್ಸ್ ಮಲ್ತಂದೆ ಪೊಡ್ ನಮ್ಮ ಕೈ ಪುಟ್ರೆ ಬಲ್ಲಿ
ಇತ್ತೆ ಒಂತೆ ದಪ್ಪ ಒಂದು ಬೈದನೊಂದು ಏನು ವಿಡಿಯೋ ಜಾಸ್ತಿ ಸ್ಕಿಪ್ ಮಲ್ ತೋಜ ಒಂದು ಇಜ್ಜಿ ಪುರನಿಕಲೆ ಸರಿಯಾದ ತೋಜ ಒಂದಿಲ್ಲ ಮಲ್ಪುನಗಳು ಸರಿಯಾದ ಮಲ್ಪೋಡು ಬಂದು ಬೆಲ್ಲ ಸರಿ ಕೊದ್ಯಂಗ್ ಪಾಕೊಂಬನ್ನ ಗಟ್ಟಿ ಅವಂದು ಬರ್ಪುಂಡು ಬೆಂಚ ಮತ್ತೆ ಗಟ್ಟಿ ಹಾಕೊಂಡು ಮತ್ತೆ ಕಡಲೆ ಬೇಳೆಲ್ಲ ಬೇಯ್ದಿಲ್ಲಕ್ಕ ಇತ್ತೆ ಸರಿಯಾದ ತೂಜೊಂದುಂಡು ಅವರ ಬೆಲ್ಲ ನೀರು ಅನಗ ಒಂಥರ ಗಟ್ಟಿದಂಚ ತೂಜುಂಡು ಇತ್ತೆ ಅನ್ನಕ್ಕೆ ತಾರೈದ ಪೂ ಪಾಡುವೆ ತಾರೈದ ಗಡಿತ ಮೇಲ್ ಪಿರೆದಿಗಿತ್ತು ನೋಡು ಮಿತ್ ಕಾವು ಪೂರ ಪಾಡ್ರೆ ಅಲ್ಲ ಅವು ಇಟ್ಟೆ ಅಪ್ಪುಜಿ ತಾರೈದ ಮೇಲ್ ಪಿರೆದಿಗಿತ್ತು ನೀನ ತಾರೈದ ಪೂ ಇಪ್ಪೊಡ್ ನಿಕ್ ತಾರೈ ಚೂರು ಜಾಸ್ತಿ ಇಲ್ಲ ಪಾಡೊಲಿ ಏನ ಯೂಟ್ಯೂಬ್ ಚಾನಲ್ ದಪ್ಪುದರ ಮಲ್ಲಿಕಾ ಕಿಚನ್ ಅಂಡ್ ವ್ಲಾಗ್ಸ್ ಏನ ಇದ ಮುಟ್ಟ ಹೂಲ ವ್ಲಾಗ್ಸ್ ಮಲ್ದಿಜಿ ನೆಕ್ಸ್ಟ್ ಎಪ್ಪಂಡಲ ವ್ಲಾಗ್ ತೋಜನಾಕ ಎನ್ನ ಇಲ್ಲದ ಬದಿಟಿ ಸೋದೆ ಮಟನ್ ಲ ತೋಜಾವೆ ಅನ್ನಿಕಲೆಕ ಇದು ಒಂದು ತಾರೆಲ್ದ ಪೂ ಪಡಿಬೇಕು ಅಂತ ಗಟ್ಟಿ ಅವನ್ ಬತ್ತಂಡು ಮಡ್ಡಿ ರೆಡಿ ಅವನ್ಲ ಬೈದನೊಂದು ಗಟ್ಟಿ ಅವನ್ ಬತ್ತಂಡು ಇಂಚ ಚಮಚೋಡು ಗಟ್ಟಿ ಆತನೊಂದು ಪಾಡ್ ನನಗೆ ಗೊತ್ತಾಪುಂಡು ಮಸ್ತ್ ಟೇಸ್ಟ್ ಆಪುಂಡು ತಿನ್ರೆ ಯಾನ್ ಬಾಯ್ಡ್ ಪನ್ಪಿನತ್ತು ನಿಗುಲ್ ಟ್ರೈ ಮಲ್ತಿರಡ ನಿಗಲ್ಲೆಲ್ಲ ಗೊತ್ತಾಪುಂಡಲ್ಲ ಇಂಚ ಅದ ಬರೋಡು ಮಡ್ಡಿದ ಒಂದು ಡ್ರೈ ಫ್ರೂಟ್ ಪೂರ ಅನ್ನಕ್ಕೆ ಪಾಡ್ವೆ ಒಂದು ಆಪ್ಷನ್ ಅಲ್ಲಿ ಅನ್ ಪಂತೆ ಒಂದೇ ಟೇಸ್ಟ್ಗೋಸ್ಕರ ಪಾಡ್ನು ಎಂಕುಲು ತಿಂತಿನ ಮಡ್ಡಿಡಿ ಇಂಚ ಇತ್ತುಜಿ ಅಂಡ್ ಒಂದು ಇತ್ತದ ಕಾಲದ ಅಂದು ಯಾನ್ ಮಲ್ತಿನ ಟೆಸ್ರ ಅದು ಅನ್ನಕ್ಕೆ ಬೀಜ ಬಕ್ಕ ದ್ರಾಕ್ಷಿ ಪಾಡ್ದೀನಿ ಟೇಸ್ಟ್ ಎಡ್ಡೆ ಆಪುಂಡು ಬಂದೆ ಇಂಚ ಮಡ್ಡಿ ಹಾಕೊಂಡು ಮತ್ತೆ ಮಡ್ಡಿ ರೆಡಿ ಆಯ್ತು ನಿನ್ನ ಇತ್ತೆ ಇಂಚ ದಪ್ಪ ಒಂದು ಬಂದಂತ ಗ್ಯಾಸ್ ಲೋ ದಿಂಡನೇ ಇಟ್ಟೆ ಮುಂಚೆ ತಟ್ಟೆಗೆ ಪಾಡು ತೋಜಾವೆ ನಿಕ್ಲೆ ಮಡ್ಡಿ ಇಂಚ ಆತನ್ ಬಂದು ಮಡ್ಡಿ ರೆಡಿ ಆತ ನನಗುಲ್ಲ ಇಂಚ ಬರ ಟ್ರೈ ಮಲ್ಪ್ಲೆ ಮಸ್ತ್ ಟೇಸ್ಟ್ ಆಪುಂಡು ಅಂಡ್ ಟೇಸ್ಟ್ ಅಂಡ ಮಾತ್ರ ಟೇಸ್ಟ್ ಆಪುಂಡು ಪನ್ಪಿನಿ ಸೊ ಟೇಸ್ಟ್ ಆಯ್ನ ಹೆಸರ ನಿಕಲೆಲ್ಲ ಟ್ರೈ ಮಲ್ಪರೆ ಬಂದುಲ್ಲೆ ಓಕೆ ಬಾಯ್.